ಕೊನೆಯ 2 ನಿಮಿಷ. ಇಪ್ಪತ್ತು ನಿಮಿಷಕ್ಕೆ ಸರಿಯಾಗಿ ಈ ತಂಡ ತಮ್ಮ ಸ್ಪರ್ಧೆಯನ್ನು ಮುಕ್ತಾಯಗೊಳಿಸಿದೆ. ಸತ್ಯ ಸಾರಮಾಣಿ ಪಾಂಡೇಶ್ವರ. ಹಲೋ. ಸತ್ಯ ಸಾರಮಾಣಿ ಪಾಂಡೇಶ್ವರ ತಂಡದ 20 ನಿಮಿಷದ ಪ್ರಸ್ತುತಿ ಆಯಿತು. ಸರ್, ಸ್ಪರ್ಧಾ ನಿಯಮದಂತೆ ಎಂಸಿ ಇನ್ನೊಂದು ಎಂಸಿ ನಿರೂಪಣೆ ಏರಿ ಬಲ್ಲೆ ಓಲರ್ ಅವರಿಗೆ. ಹಲೋ ಅಕ್ಲೆ ಕೂಡ 2 ನಿಮಿಷ ಉಂಡು. ಪರ್ಬದ ಪಿಲಿತ 2 ನಿಮಿಷ ಅಕ್ಲೆ ನನಗೆ ಕೂಡ ಗೊಬ್ಬೆರಂಡು ವೈಯಕ್ತಿಕದ. ಪರ್ಬದ ಪಿಲಿತ 2 ನಿಮಿಷ ಕೂಡ ಗೊಬ್ಬಡಿ ಎರಡಲ್ಲ ಗೊಬ್ಬು ಎರಡ ಒಂಜಿ ಪಿಲಿಗೆ ಅವಕಾಶ ಗೊಬ್ಬರ. ಎಸ್, ಒಂದು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್. ಒಂಜಿ ಪಿಲಿಗೆ ಅವಕಾಶ ಉಂಟು 2 ನಿಮಿಷದ. ಒಂದು ನಿಮಿಷ ಸಮಯ ಸುರಾವಡು ಒಂದು ನಿಮಿಷ ಸಮಯ. ಒಟ್ಟು 2 ನಿಮಿಷದ ಅವಧಿ ಉಂಡು. ಒಂಜಿ ಪಿಲಿ ನಾಲ್ಪೋಡು ನಿಕುಲು ವಾನಂ ನೆಟ್ಲ ಉಂತೋಲಿ ಹೊರ ಸೆಟ್ ಆಲಿ ನಿಕುಲು 2 ನಿಮಿಷದ ಅವಧಿ. ನೆಕ್ ಟೈಮರ್ ಉಪ್ಪುಜಿ ಎಂಕುಲು ಟೈಮ್ ತಗೊಂಡುಪ್ಪುವ 2 ನಿಮಿಷಡ್ ಮುಂದು ಪರ್ಬದ ಪಿಲಿ ಪನ್ಪಿನಂಚಿನ ವಿಶೇಷ ಬಹುಮಾನ ಪದ್ರಾಡ್ ತಂಡದ ಪಿಲಿಕ್ಲೇನು ಆಯ್ಕೆ ಮಲ್ತದೆ. ಒಂಜಿ ತಂಡದ ಒಂಜಿ ಪಿಲಿಕ್ ಈ ಪರ್ಬದ ಪಿಲಿ ಪಂತಡ್ ನಲಿಪರೆ ಅವಕಾಶ ಒಪ್ಪುನ ಇತ್ತೆ. ಸತ್ಯ ಸಾರಮಾಣಿ ಪಾಂಡೇಶ್ವರ ತಂಡದ ಪರ್ಬದ ಪಿಲಿ ಈ ವಿಭಾಗಕ್ಕೆ ವೈಯಕ್ತಿಕವಾದ ಒಂಜಿ ಪಿಲಿವೇಷ ಕಲಾವಿದೆ ತಯಾರಾತೇರು. ಇರೇನ ಸಮಯ ಆರಂಭ.
2 ನಿಮಿಷ ಕುಡ್ಲದ ಪಿಲಿ ಅಲ್ಲಿ ಪೊರ್ಲ ಗಂಟದ ತಾಸದ ಪೆಟ್ಟು ಅದೇ ಪೊರ್ಲ ಗಂಟದ ರಂಗಿನ ದಿಂಜಾಯಂಚಿನ ನಮ್ಮ ಕುಡ್ಲ ಪಂಪಿನ ದಸರಾಗೆ ನಾತು ಪೊರ್ಲನು ದಿಂಜಾಯನ ಚಿತ್ತಿನ ಸಾರಮಾನಿ ಪಾಂಡೇಶ್ವರದ ಶಾರದಾ ಹುಲಿ ಪರ್ಬದ ಪಿಲಿ ಪುದರೆಂಚಣ್ಣ ಪರ್ಬದ ಪಿಲಿ ಪರ್ಬದ ಪಿಲಿ ಪಾರ್ದಿನಾರ್ ನ ಪುದರು ಪರ್ಬದ ಪಿಲಿ ಪಾರ್ದಿನಾರು ಏರು ನಲ್ತಿನಾರು ಪರ್ಬದ ಪಿಲಿ ಪಾರ್ದಿನಾರೇ ಇರ್ಲಿಕ್ಕೆ ಸಮಯ ಆರಂಭ.
ಕೂಟದ ಕಲ್ಲ ಗಮನಕ್ಕೂ ಕಡೆತ 2 ನಿಮಿಷ ಬಾಕಿ ಉಂಡು ಕಡೆತ 2 ನಿಮಿಷ కోడికల్ విశాల్ టైగర్ సినత కిన్ని బిలిత పచ్చద పొరలను తూపినిచ్చిన కన్నెనమ్మ బడి అవే వెరీ గుడ్ ಎಸ್ ಯಾವ ಪೊರ್ಲಾದ ಎಂಗ್ಲೆ ಅಕ್ಲೆ ನಾನು ಚೂರ್ತಿಯಾರ ನತ್ತು 6 ಈರು ಬರ್ಚಮ್ಮ 6 ಎಲ್ಲೆಲ್ಲಿ 2 ಜೋಕುಲು ಇರತ್ತ ಕಪ್ಪು ಬಿಲಿತ ಒಂಚೂರು ಎದುರು ಬೇರೆ ಮಕ್ಕಳು 2 ಪೆಟ್ಟು ಪಾಡ್ಲೆ ಹೋಗ್ಲ ಪೌಲದಲ್ಲ ಹೋಗ್ಲ ಓಕೆ ಏಕೆ ಬೆಚ್ಚವರ್ರೆ ಸರ್ ಕುಡಂಜಿ ಮೊಕ್ಕಲ್ನ ಕುಡಂಜಿ ಜನ ಬರಡು ಬಂದ್ಬಿನ ಅಂಗಲಪ್ಪುಂಡು ಮೊಕ್ಕಲ್ನ ಊರದ ಕಾರ್ಪೊರೇಟರ್ ಮನೋಜ್ ಅನ್ನ ಇರ್ಲ ವೇದಿಕೆ ಬರಡು ದಯಮಾಡ್ತದೆ ಖಂಡಿತ ದಯಮಾಡ್ತದೆ ಆರ್ಲ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊಡ್ತಿರ್ಗೆ ಬೇರೆ ತಾಂಗ ಕೊಡ್ತಿರ್ಗೆ ಈ ಮುಗಿಂಚಿತ್ತ ಕೂಟಾಗಿ ದಯವಂತ ಆರ್ಲ ವೇದಿಕೆ ಬರಡು ಬಂದ್ ಕೇಳಿದ್ರಲ್ಲ ಶ್ರೀತ ಮನೋಜ್ ಅನ್ನ ದಾದ ಗೊತ್ತುಂಡೆ ಪಲ್ಲ ಬೇಜಾರು ಒಂಜಿ ಪಿಲಿಕ್ ದಾಗ್ಲಿಗೆ ಏರು ತಾಂಗು ಕೊರ್ಪರ ಅಪ್ಪಗ ಮಾತ್ರ ಪಿಲಿ ಲಕ್ಕ್ಯಾರ ಸಾಧ್ಯ ಖಂಡಿತ ಈ ಪ್ರತಿಷ್ಠಾನದಕ್ಕೂ ಮಲ್ಪಿನ ಅವೇ ಕಾರಣ ಬೋಡಾದ ಸೊ ಸುಷ್ಮಾ ಮೇರಿ ಇಡೀ ಕರ್ನಾಟಕಡು ಒಂಜಿ ಪಿಲಿ ನೃತ್ಯಗು ಬಾರಿ ಫೇಮಸ್ ಮೇರಿ ಇಡೀ ಪ್ರಸಿದ್ಧ ಕರ್ನಾಟಕಡು ಒರ ಜೋರಾಯಿನ ಚಪ್ಪಾಳೆ ಬಾಡು ಸುಷ್ಮಾಗ ಸೊ ಸುಷ್ಮಾ ವೇದಿಕೆ ಒಂಜಿ ರಡ್ಡು ಪಾಡು ಬರತ್ತೆ ಸುಷ್ಮಾ ಓಲರ್ ಈರ ಮೋನೆ ತೋಜಿ ಮಗ ಮೇರು ಕ್ಯಾಮರಾದಾರ ಸರಿ ಅಡ್ಡ ಉದ್ದೀಪಿನಿ ಅಂಕೆ ನಿಕಲ ಅಡ್ಡ ಆ ಮಲ್ಲ ಕ್ಯಾಮರಾದಾರ ಆರು ಕೂಕಿ ಮಂತೊಂದುಲ್ಲೇರು ಆರು ಏರಲ್ಲ ಮೋನೆ ತೋಜಿ ಅಂದಿಲಕ್ಕ ಆರು ಪಚ್ಚಂಗಿದಾರ ಆರು ಗೊತ್ತಾಗ್ತಿ ಜಾನ್ ಸರಿ ಉಪ್ಪಡ್ ಒಂಜಿ ರೆಡ್ ಸ್ಟೆಪ್ ಮಗ ಅವೇ ಎಸ್ ಐ ಥಿಂಕ್ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದು ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಅಂದು ಸುಷ್ಮಾ ಇಡೀ ಕರ್ನಾಟಕಡು ಪೊಣ್ಣು ಪಿಲಿ ಇಂದು ಪಂಡ ಸುಷ್ಮಾ ಅಂದ ಆತನ ಆತೊಂಜಿ ಎಡ್ಡೆ ಪುದರ್ನ ಪಡೆದಿದ್ದಾರೆ ಒಟ್ಟಿಗೆ ಶರ್ಮಿಳಾ ದಾದ ಗೊತ್ತು ಆರು ಮಾತ್ರ ಅತ್ತೆ ನವೀನೇರುಳ್ಳಿ ಇರತ್ತೆ ನಮ್ಮ ತೀರ್ಪುಗಾರ್ರೆ ಆರ್ನ ಮಗಲು ಹೊರ್ತಿಲ್ಲೇರು ಆರ್ಲ ಮಲ್ಲ ಪಿಲ್ಲಿತ್ತಾರೆ ನಮ್ಮ ಮುಲ್ಪ ಯಾಕಡೆ ತುಯಿಲ ಕಾಣಿ ಗುಪ್ಪಡ ಸುಷ್ಮಾನ ಬಗ್ಗೆ ಬರೋಣ ಇನ್ಸ್ಟಾಗ್ರಾಮ್ ಆದಪ್ಪು ಫೇಸ್ಬುಕ್ ಆದಪ್ಪು ಯೂಟ್ಯೂಬ್ ಆದಪ್ಪು ಸ್ಕ್ರಾಲ್ ಮಂತಂತ ಪೋನಾಗ ಸುರುಕು ತೋಜನ ಚಿನ್ನ ಪಿಲಿ ಪಣಲ ತಪ್ಪ ಒಂದ ಸುಷ್ಮಾ ಅರೆ ಸುಷ್ಮಾ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆ ಇರ್ನ ಪಚ್ಚನ ತೂಪಿನ ಚಿನ್ನ ಕಣ್ಣು ಎಂಕಲ್ನ ಅವರಿಗೊಂಡು
ತಾಸೆದಕಲು ಡೋದಕಲು ಒಂಚೂರು ಕೈತ ಕಾಯ್ಬುಗ ಸುರು ಮಲ್ಬುಗ ಪಿಲಿ ಬರ್ಬ 2022 ಸುಷ್ಮಾ ಬರಡು ದಾಟಿ ನಮ್ಮ ಅಪ್ಪೆ ಪಿಲಿ ಅಶೋಕ್ ಕಾಡಬೆಟ್ಟು yes. ಈ ಒಂಜಿ ಸಂದರ್ಭಡು ಗೌರವನು ಕೊರಡು ಬಂದಿಕೆ ಲಂಚನೆ ಮಾತ ನಮ್ಮ ಶ್ರೀಧರನ್ನ ಇರ್ಲ ಜೊತೆಯವಡು ಮನೋಜನ ಇರ್ಲ ಜೊತೆಯವಡು ಶಾಸಕರ ಎಸ್ ಆಲ್ ಬ್ಯೂಟಿಫುಲ್ ಪೀಪಲ್ ಇನ್ ಒನ್ ಬ್ಯೂಟಿಫುಲ್ ಫ್ರೇಮ್ ಕೋಡಿಕಲ್ ವಿಶಾಲ್ ಟೈಗರ್ ಸ್ಮಿತ್ ಚಾವಡಿಡಿ
ಕಡೆತ 2 ನಿಮಿಷ. ಅಂಚನೆ ಒಂಜಿ ಜನಕಲ್ನ ರಿಕ್ವೆಸ್ಟ್ ಎಲ್ಲ ಉಂಡು ಅವೇನು ಒಂತೆ ಪೊರ್ತುಡು ಪನ್ಪ ಈ ಕೂಟದಕಲಿ ಏರ್ಲಾ ತಿರ್ತು ಪೋವಂದೆ ಮುಲ್ಪನೆ ಇಪ್ಪೊಡು ಕೆಲವೇ ಕ್ಷಣಡ ಒಂಜಿ ರಿಕ್ವೆಸ್ಟ್ ಆಡಿಯನ್ಸ್ ನ ರಿಕ್ವೆಸ್ಟ್ ದಾದ ಬಂದು ಗೊತ್ತಾಪುಂಡು. ಶ್ರೀ ಸಾಯಿರಾಮ್ ಸರ್ ಶರಣ್ ಪಂಪೋಯಲ್ ಅಂಚನೆ ಶ್ರೀ ಶಿವಾನಂದ ಮೆನ್ನನ್ ಸರ್ ಕೇರೊಂದು ಮಾತಿರ್ಲ ಅಣ್ಣನ ಕುಲ್ ಸೇರೊಂದು ತುಳುರ ಕುಡ್ಲದ ಈ ಒಂಜಿ ಪಿಲ್ತ ತಂಡುಗು ಮಾನಾದಿಗೆ ಮನ್ಪುನಂಚಿನ ಈ ಪೊರ್ತು ನನಾತ ನಿಖಲ್ನ ತಂಡ ಬೆಳಗಡೆ ಪಂಪಿನ ಆಶಯ ಇಂತ ಈದಿಂತ ಈ ಲೇಸದ ಬಾಯ್ದ ಮೋಕ್ಯದ ಶಾಸಕರೈನಂಚಿನ ಬಾಯಿ ಪುರ್ಲದ ಈ ಲೇಸನ್ ತನೆ ಮಂದಿನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಮುತಾಲಿಕೆಡೆ ನಡ್ತೊಂದು ಪುನಂಚಿನ ಈ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇವತ್ತು ರಡ್ಡು ಮಾತಿರ್ಲ ದುಂಬರುಡು
ಎಸ್ ಜೋರಾಯನ್ ಅಂಚಿನ ಕೈದಾಟಿ ವರಡ ಈ ಒಂಜಿ ಕೂಟಗ್
ಕಡತ 2 ನಿಮಿಷ.
ನಮ್ಮ ಶಾಸಕರೇನಂಚ ಶ್ರೀ ವೇದವ್ಯಾಸ್ ಕಾಮತರಿ ಮೂಲಕವಾದ ಲೆತ್ತಲೆತ್ತದು ಓಲು ಮಾತ್ರ ಉಲ್ಲೇರು ಮೂಲೆ ಮೇಲೆ ಮಾತ್ರ ಲೆತ್ತದ ಮಾತ್ರ ವೇದಿಕೆಯ ಮೂಲಕ ಗೌರವ ಕೊಡು ಪಂಪಿನ ಬಾರಿ ಮಲ್ಲ ಮನಸ್ಸು ಪೂರ್ತಿ ಒಂದು ತಂಡಕ್ಕೆ ಜೊರಾಯಿನ ಕೈ ತಾಟಿ ನಿಕ್ಲ ಮಾತನಲ್ಲ ಕಟ್ ಕೆರೊಂದುಲ್ಲ
ಎಸ್ ಅಕಲು ಇನ್ನಿತ ಈ ಕಾರ್ಯಕ್ರಮದ ರೂವಾರಿಲು ಚಿತ್ತಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾತ ಸರ್ವ ಸದಸ್ಯರಲ ಪಮ್ಮಿ ಕೊಡಿಯಾಲ್ ಬೈಲ್ ಮೇರೆನ ಮುಖಾಂತರವಾದ ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಮಾತ ಈ ಕಲಾವಿದರಿಗೆ ನಮ್ಮ ಸ್ಮರಣಿಕೆಯನ್ನು ಕೊರತು ಗೌರವವನ್ನು ಸಂದಾಯ್ತ ಮಲ್ಪನ ಚಿತ್ತಿನ ಮಮ್ಮಲ್ಲ ಪುರ್ಲ ಗಳಿಗೆಗೆ ಸಾಕ್ಷಿ ಅಪ್ಪನ ಚಿತ್ತನ ಪೊರ್ತು
ಸಮಯ 2 ನಿಮಿಷ. ಅಲ್ಲಮ್ಮಿ ಅವು ಎಕಡೆ ಇತ್ತುನಾ ಎಕಡೆ ಇತ್ತಿಂಡು ಅವಲೆ ಅಲ್ಪ ಅಲ್ಪ ಸುಮಾರು ಅಡ್ಡ ಉಂತಿಯಡ ತೋಜುಜೇರಿ ಇರುತ್ತ ಪಂಡಿ ಬಕ್ಕ ಗೊತ್ತಾಯಿ ನಿಂಕ್ಲಿಗೆ ಅವೇ ಬಾರಿ ಒಂಜಿ ಎಲ್ಲಿಯ ಪ್ರಾಯಡ್ ತಾಸೆ ಬೊಟ್ಟರೆ ಕಲ್ತಿದ್ದಾರೆ ಕಲ್ತದೇನೆ ಮಾತ್ರ ಅದು ಒಂಜಿ ಕಾಂಪಿಟೇಷನ್ ಗೆ ಬತ್ತದ ತಾಸೆನು ಬೊಟ್ಟಿದ್ದಾರೆ ಮಾತಿರ್ಲ ವೇದಿಕೆ ಮಿತ್ತು ಬರ್ರಲ್ಲೇ ಸ್ಟೇಜ್ ಬರ ಬರ್ತೀಯಲ್ಲ ಸರಿ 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 ಓಕೆ ಸೊ ಬಾರಿ ಒಂಜಿ ಖುಷಿತ ವಿಷಯ ಅಂಚನೆ ನಮ್ಮ ಏಪಲ ಪನ್ಪ ಎಂಚ ಖುಷಿಟ್ ನಲ್ತೊಂದು ನಿಕುಲು ವೇದಿಕೆದ ಮಿತ್ತು ಬರ್ಪಾರ ಅಂಚನೆ ಖುಷಿಟ್ ನಲ್ತೊಂದು ನಿಕುಲು ವೇದಿಕೆದ ತಿರ್ತು ಪೋಡೊಂದು ನಿಕಲ ಅನುವುಕೇನೊಂದು ಸ್ಟಾರ್ಟ್ ಪನ್ಪುಗಾನೆ ಎಸ್ ಕಮ್ ಆನ್ ಐತೊಟ್ಟಿಗೆ ವರ
ಒನ್ ಲಾಸ್ಟ್ ಟೈಮ್ ಅವರ ಜೋರಾಯಿನ ಚಪ್ಪಾಳೆ ಶಾರದಾಂಬೆ ತಂಡಗೂ.
ಪ್ಲೀಸ್ ನೋಟ್ ನಿಕ್ಲಿಗ್ ನಾನು ಉಪ್ಪು ನಂಚಿನ ಸಮಯ 2 ನಿಮಿಷ. Yes. ಎಸೈದೊಟ್ಟುಗು ನಮ್ಮ ವೇದಿಕೆಗೆ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಅಂಚನೆ ಕಿಶೋರ್ ಮೇರ್ ಬರೊಂದುಲ್ಲೆರೆ ನಿಖಿಲ ಜೋರೈನ ಅಂಚಿನ ಕೈತಾಟಿ ಬರಡ ನಮನ ಅಂಚನೆ ಈ ಒಂಜಿ ಸಂದರ್ಭಡು ನಮ್ಮ ಯಾನ್ ಇತ್ತ ಪಂಡೆ ನಮ್ಮ ಜೀವನದ ಪೊರ್ಲಕ್ಷಣ ಏಪಲ ನಮ್ಮ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ಪೊಡ್ಗೆ ಅಂದು ಮಸ್ತ್ ಜನ ಟ್ಯಾಲೆಂಟೆಡ್ ಫೋಟೋಗ್ರಾಫರ್ಸ್ ಉಲ್ಲೇರು ಸೇರ್ದಿನ ಮಾತ ಬೆನ್ನಿರ್ಲ ಒರ ನಮ್ಮ ಮಾತ ಫೋಟೋಗ್ರಾಫರ್ಸ್ ದಕ್ಲಿಗೆ ಜೋರಾಯನ ಚಪ್ಪಾಳನ್ನು ಕೊರಡು ದಯಪಂಡ ಮುಲ್ತ ಪೊರ್ಲುದ ಕ್ಷಣನ ಕುಲು ಕ್ಯಾಪ್ಚರ್ ಮಲ್ತೊಂದುಲ್ಲೇರು ಧನ್ಯವಾದಗಳು ಎಂಚ ನಲ್ತೊಂದು ಖುಷಿಟ್ಟು ಬತ್ತರು ಅಂಚನೆ ನಲ್ತೊಂದು ಖುಷಿಟ್ಟು ಬೋರ್ಡು ಪಂದಕ್ಕೆ ಅಂಚಿನ ಕೈತಾಟಿ ಬರಡೆ ಈ ಒಂಚಿ ಕೂಟದ ಮಾತ ಸದಸ್ಯರೇಗ್ಲ ಎಸ್
ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಬಾರಿ ಒಂಜಿ ಎಡ್ಡಪ್ ನಂದಿಗುಡ್ಡ ಫ್ರೆಂಡ್ಸ್ ದಕಲು ಬಾರಿ ಒಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಕೊರ್ದು ತೆರ್ತು ಪೋಂದುಲ್ಲೆರು ಸೊ ಅಂಚನೆ ಅಂಚನೆ ನಮ್ಮೊಟ್ಟಿಗೆ ಅರ್ಜುನ್ ಕಾಪಿಗಾಡ್ ಉಲ್ಲೇರು ಅನೂಪ್ ಸಾಗರ್ ಉಲ್ಲೇರು ಕಿಶೋರ್ ಉಲ್ಲೇರು ನಿಕುಲ್ ಮಾತಿರ್ಲ ಸೆಂಟರ್ ಸ್ಟೇಜ್ ಬಲ್ಲೆ ತುಗ ಸರ್ ಎಕ್ಕಡಿ ರಿಂಗ್ ಕೊಂಚ ಎಲ್ಲೆ ಪ್ರಾಮಿಸ್ ಮಂದರ್ ಒಂಜಿ ರಡ್ಡ್ ಸ್ಟೆಪ್ ಯಾನ್ಲ ಪಾಡ್ದ ಕರೆಕ್ಟ್ ಏ ನೆಕ್ ಏತೊಂಜಿ ನರೆ ಗೊತ್ತುಂಡೆ ಇತ್ತೆ ಇರ್ ಮಲ್ಪುಜಿ ಪಂಡ ಹಿಡ್ದು ಜೋರ್ ಬೊಬ್ಬೆ ಬುಂಡ ಈಗ ರಡ್ಡ್ ಸ್ಟೆಪ್ ಮಲ್ತಾರೆ ಎಸ್ ಅಂಚನೆ ಇತ್ತ ಮಾತೆರ್ಲ ನಿಕಲು ತೂದ ಆದುಪ್ಪು ಅಪತರ ಪಿಕ್ಚರ್ಡ್ ಬಾರಿ ಒಂಜಿ ಎಡ್ಡ ಪ್ರದರ್ಶನ ಕೊಡ್ತೇರು ಅಂಚನೆ ನಮನ ಇನಿತೈ ಒಂಜಿ ಅಂಚೆ ಲೇಸದ ಪರ್ಪದ ಪಿಲಿ ಪರ್ಪದ ಒಂಜಿ ಟೀಮ್ ಸಾಂಗ್ ಪಂತೇರ್ ನಮನ ಅರ್ಜುನ್ ಕಾಪಿಕಾಡ್ ಐಕೋಸ್ಕರ ಅವರ ಜೋರಾಯನ್ ಅಂಚಿನ ಕೈತಾಟಿ ಬರ್ಡ ಒಂಜಿ ಸಾಂಗ್ ಮಾತೆರ್ಲ ಹೊರ ಡ್ಯಾನ್ಸ್ ಮಲ್ತದ ಆತಂಡ ನಿಕ್ಲೆಗೋಸ್ಕರ ತಾಸೇನೆ ಉಂಟದ ನಮ್ಮ ಎಸ್ ಅಂಚನೆ ಅರ್ಜುನ್ ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ ಫಸ್ಟ್ ಪ್ಲೇ ಮಂದಿನಿ ನಮ್ಮ ಅವು ಸಾಂಗ್ ಅಂಚನೆ ಜೋಕ್ಲೇನ್ ಮಾತೆರೆಲ್ಲ ನಮ್ಮ ಸ್ಟೇಜ್ ಎತ್ತಿತ್ತ ಅಪ್ಪನಾಗ ಜೋಕ್ಲೇಗ್ ಡಾನ್ಸ್ ಮಲ್ಪೆರ್ಲೆ ಪ್ಲೇ ಮಂದಿನಿ ಅವು ಸಾಂಗ್ ಬಾರಿ ಪೊರ್ಲದ ಸಾಂಗ್ ಒಂಜಿ ರಡ್ಡು ಮೂಜಿ ದಿನಡ್ದುಂಚಿ ಒವೇ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಆದುಪ್ಪು ಇನ್ಸ್ಟಾಗ್ರಾಮ್ ಆದುಪ್ಪು ವಾಟ್ಸ್ಆಪ್ ಆದುಪ್ಪು ಮಾತೆತ್ತಲ ಪೋಸ್ಟ್ ಸ್ಟೋರಿಡ್ ಅವೇ ಸಾಂಗ್ ಬಾರಿ ಪೊರ್ಲುಡು ಪಂತರು ಬಾರಿ ಖುಷಿ ಆಂಡು ಸುರುಕಾದ ಕಂಗ್ರಾಚುಲೇಷನ್ಸ್ ಅಪ್ಪತ್ತರ ಮೂವಿ ಬಾರಿ ಒಂಜಿ ಪೊರ್ಲುಡು ಪ್ರದರ್ಶನ ಆತಡ್ ಸೊ ಇತ್ತ ವೇದಿಕೆದ ಮಿತ್ ಒಂಜಿ ರಡ್ಡು ಪಾತ್ರ ರಪಕ್ಕ ಪನೋಡು ಇದು ಆಕ್ಚುಲಿ ಪಾತೆರ್ನ ಹಿಡಿದು ನಮ್ಮ ನಲ್ತನ ಎಡ್ಡೆ ಸುರುಕಾದ ವೇದವ್ಯಾಸ್ ಕಾಮತ್ ಸರ್ ಅಂಚನೆ ನಳಿನ್ ಕುಮಾರ್ ಸರ್ಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋಣ ಇಂಚಿಂದ ಒಂದು ಆಪರ್ಚುನಿಟಿ ಕೊರ್ನೈಕ್ ಅಂಚನೆ ಪದ್ಯ ಬಂದ್ರೆ ಆಪರ್ಚುನಿಟಿ ಕೊರ್ನೈಕ್ ಯಾನ್ ಜಾಸ್ತಿ ಪಾತ್ರ ಬಿಲ್ಕುಲ್ ಪೋಪುಜಿ ಪಿಲಿಕುಲ್ ಪೂರ ರೆಡಿ ಇಲ್ಲ ಸೊ ಕಿಶೋರ್ ರೆಡ್ ಸ್ಟೆಪ್ ಪಾಡ್ದು ಬಿದ್ದಾಡ್ಗ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಕ್ಳಿನ ಮೂಜು ಜನನ ಸ್ಟೇಜ್ ಲೈದಿನಿ ದಾ ಎಂದು ಪಂಡ ನಮ್ಮ ಕುರ್ದ್ಲದ ಪೆರ್ಮೆದ ಕಲಾವಿದರು ಅಂಡ್ ನಮ್ಮ ಮೂಜಿ ಜನನ್ಲ ಸ್ಟೇಜ್ ಸ್ಟೆಪ್ ಪಾಡನ ತೂತ ಎತಾವೆ ಮುಂಜಿ ಎನರ್ಜಿಡು ಪ್ರೆಸೆಂಟಿಂಗ್ ಅರ್ಜುನ್ ಕಾಪಿಗಾಡ್ ಕಿಶೋರ್ ಅಂಡ್ ಅನೂಪ್ ಸಾಗರ್ ವಿಡಿಯೋ ಬೊಕ್ಕ ದೆಪ್ಪಗ ಇದು ಜನ ಉಲ್ಲೇರಿ ಟೆನ್ಷನ್ ಮಲ್ಪೊಚ್ಚಿ ಓಕೆ ಸೊ ಅನೂಪ್ ಸಾಗರ್ ವಿಡಿಯೋ ಮಾತ ಬೊಕ್ಕ ಈರೊಂಜಿ ರಡ್ಡು ಸ್ಟೆಪ್ ಪಾಡ್ಲೆ ಆಡಿಯನ್ಸ್ ಜೋರ ಜೋರಾಯಿನಂಚಿನ ಬೊಬ್ಬೆ ವಿಸಿಲ್ ಕ್ಲಾಪ್ಸ್ ಬರಣತ Yes, come on, give it up for Arjun Kavikar, Anup Sagar and Kishore.
Rana. ಟೀಮ್ ಪ್ಲೀಸ್ ನೋಟ್ ನಿಕ್ಲೆಗೆ ಉಪ್ಪು ನಂಚಿನ ಸಮಯ 2 ನಿಮಿಷ.
ವಿಶ್ವನಾಥನ ಪ್ರಾಯ ಐತೆ 75 ವರ್ಷ ಅವೇ ಪಂಡ್ರೆ ಬತ್ತ 75 ವರ್ಷ ಆರಿಗ ಅಂಡ್ ಅರ್ನ ಎನರ್ಜಿ ಲೆವೆಲ್ ತೂಲೆ ಇತ್ತೆ ನಿಕ್ಲೆಗ್ ಮಾತ್ರ ಗೊತ್ತಾದುಪ್ಪು ಎಮ್ಮೆಕೆರೆ ತಂಡಗ ಒಲ್ಪರ್ದು ಇತ್ತೊಂಜಿ ಎನರ್ಜಿ ಬೈದಿನಿಂದ ಅವು ಬಾರಿ ಶೋಕಡ್ ಪರ್ಫಾರ್ಮೆನ್ಸ್ ಬಂತಾರ ಇರೆಗ ಬೊಬ್ಬೆ ಕೊಡೋರ ಇಂಕ ಪಾಡೋಡು ಪ್ಲೀಸ್ ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ ಈಗ ಸೇರ್ತಿನ ಮಾತ ಬಿಟ್ಟಿರ್ಲ ಹೊರ ಜೋರಾಯಿನ ಚಪ್ಪಾಳೆ ಗೌರವಾನ್ವಿತ ಶಾಸಕರ ನೆಂಚಿನ ಉಮಾನಾಥ್ ಕೋಟ್ಯಾನ್ ಮೇರೆಗೆ ಪೂರೆಲ್ಲ ತಾಟಿ ಬಿಡುದು ಮೇರೆಗೆ ವಿಶೇಷವಾಗಿ ನಂಚಿನ ಶಾಲ್ ಪಾಡ್ದು ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭಡು ಕೇನೊಂದುಲ್ಲ ಬಾರಿ
ನೋಟ್ ನನ್ನ ನಿಕ್ಲೆಗೆ ಉಪ್ಪು ನಂಚಿನ ಸಮಯ 2 ನಿಮಿಷ. ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ಮಾಮಲ್ಲ ಒಂಜಿ ಪರ್ಬ ಅಂದು ಪಂಡ ಕುಡ್ಲದ ಪಿಲಿ ಪರ್ಬ ಐಕ ಮಾತಿರ್ಲ ನಮ್ಮ ಬತ್ತದ ಸೇರ್ದ ಇತ ಕಲ್ಲೆಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ವಿಶ್ಲೇಷಣೆ ಆಂಡ್ ಬಾರಿ ಒಂಜಿ ಪೊರ್ಲುಡ ಪರ್ಫಾರ್ಮೆನ್ಸ್ ಕೊರಿಯರ ಪಿಲಿಕುಲ್ ಕುಳ್ಳಾಡ ಎದು ನಿಕುಲ್ ಪೇರ ಪಿಲಿಕುಲ್ ಕುಳ್ಳಾಡ
ಬಿರುದು ನಮ್ಮ ಕೊರ್ರೆವುಲ್ಲ ಅವು ಕಿನ್ಯ ಪಿಲಿ ಹಿಡಿದು ಸೇರ್ದು ಕಪ್ಪು ಪಿಲಿ ಅಂಚನೆ ಧರಣಿ ಮಂಡಲ ಮುಡಿದ ಆಕಿನ ತೊಟ್ಟುಗೆ ಶಿಸ್ತುಗು ಟಾಸೆಗ್ ಅಂಚನೆ ಐತೊಟ್ಟುಗು ಪೇಂಟ್ಗಳ ನಮ್ಮ ಏರ್ ಬೆಸ್ಟ್ ಪೇಂಟ್ ಮಾಡ್ತಿದ್ದೇವೆ ಆ ತಂಡದಕ್ಲೆಗ್ಲ ಬಹುಮಾನ ಕೊರೊಂದುಲ್ಲ ಒಂದು ಪೂರ ಒಂತೆ ಸಮಯದ ಆಪುನು ಸದ್ಯಗಿತ್ತೆ ಬಿರುದ ಒಂದು ಪುನಂಚಿನ ಕೂಟ ಪೊಲಲಿ ಟೈಗರ್ಸ್. ಚಕ್ರಪಾಣಿ ದೇವಸ್ಥಾನದ ಮುಕ್ತೇಶ್ವರವಾಗಿರುವಂತಹ ಆಡಳಿತ ಅನಿಲ್ ನತ್ತಾವರವರು ಅವರಿಗೆ ವಿಶೇಷವಾದ ಸ್ಮರಣಿಕೆಯನ್ನು ಕೊಡಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದಾರೆ.
ಮುಗಿದಾಗ ನಾನು ಓರಿದಿನ ಸಮಯ 2 ನಿಮಿಷ. राधा ಈ ಕಾರ್ಯಕ್ರಮದ ಗೌರವಾನ್ವಿತ ಸದಾನಂದ ಪೂಜಾರ್ಲು ಉಪಸ್ಥಿತ ಉಳ್ಳೇರು ಆರ್ನ ಉಪಸ್ಥಿತಿನ ಯಾನ ವಿಶೇಷವಾದ ಆರೆಗೆ ಧನ್ಯವಾದ ಪನೊಂದುಲ್ಲ ಬಕ ಆರೆಗೆ
ಪ್ರಮುಖರು ಶಾಲು ಪಾಡ್ದು ಅವರಿಗೆ ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭಡ್ ಕೇಳೊಂದುಲ್ಲೆ. ನವೀನರ್ ಲಲಿತ್ ಲಲಿತರು ಸುರುಕು ವೈಯಕ್ತಿಕ ಇನಾಮದ ಘೋಷಣೆ ಐದು ಬೊಕ್ಕ ಮಾತಾ ತಂಡಲೆಗೆ ಪ್ರಥಮ ದ್ವಿತೀಯ ತೃತೀಯ ಈ ಮೂಜಿ ಬಹುಮಾನ ಪಡೆಯಿನ ತಂಡಲಿನ ಬುಡ್ದು ಉರಿದಿನ ತಂಡಲೆಗೆ ಗೌರವ ಧನ ಅವು ವಿತರಣೆ ಆಪುಂಡು ಐದು ಬೊಕ್ಕ ತಂಡ ಶ್ರೇಷ್ಠ ಪ್ರಶಸ್ತಿದ ಘೋಷಣೆ ಆಪುಂಡು ಸುರುಕು ವೈಯಕ್ತಿಕ ವಿಭಾಗ ನೆಟ್ ಕಪ್ಪು ಪಿಲಿ ತಂಡದ ಪದ್ರಾಡ್ ಟೀಮುಡು ಕಪ್ಪು ಪಿಲಿ ಈ ಇನಾಮು ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ನೆತ್ತ ಬ್ಲಾಕ್ ಟೈಗರ್ ಉಳ್ಳೇರ
ಆ ತಂಡದ ನಾಯಕರೆಲ್ಲ ಬೊಕ್ಕ ಆ ಕಲಾವಿದೆಲ್ಲ ಒಂದು ಇಂಡಿವಿಜುವಲ್ ಪ್ರೈಸ್. ಆ ಕಲಾವಿದನ ಪುದರ್ ಅಕ್ಷತ್ ಆರ್ ಬೈಜೇರ್ ಅರ್ನ ಪರವಾದ ಬಲೆ ತುಂಬಲೆ ಆ ಬ್ಲಾಕ್ ಟೈಗರ್, ಆ ತಂಡದ ಬ್ಲಾಕ್ ಟೈಗರ್ ಅಕ್ಷತ್, ಕೋಡಿಕಲ್ ತಂಡದ ಅಕ್ಷತ್ ಗೊಂಜಿ ತಾಟಿ ಬೊಟ್ಲೆ. ಮಾಜಿ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಗಿರಿಧರ್ ಶೆಟ್ಟಿ ಕೊಟ್ಟಿಗೆ ಒಂಜಿ ಚಪ್ಪಾಳೆ. ಪರ್ಬದ ಪಿಲಿ 2 ನಿಮಿಷದ ಅವಧಿಡ್ ಪ್ರತಿ ತಂಡದ ಒಂಜಿ ಪಿಲಿಕ್ ನಲ್ಪರೆ ಅವಕಾಶ ಇತ್ತಂಡು. ಆ ಇನಾಮು ತುಳುವೇರು ಕುಡ್ಲ ಶ್ರೀರಾಮ್ ಕ್ರಿಕೆಟರ್ಸ್. ತಾಟಿ ತಾಟಿ ಬೊಟ್ಲೆ ಅಣ್ಣ. ತುಳುವೇರು ಕುಡ್ಲ ಶ್ರೀರಾಮ್ ಕ್ರಿಕೆಟರ್ಸ್ ನೆತ್ತ ತಂಡದ ಮುಖ್ಯಸ್ಥರು ಬೊಕ್ಕ ಆ ಕಲಾವಿದೆ. ಆ ಕಲಾವಿದನ ಪುದರ್
ಬಲೆ ಬಲೆ ಅಲೆ ಪಿಲಿಯ ಮುಡಿ ಹಾಕಿದಿನಾರ್ಲ ಉಳ್ಳೇರು ಆ ತಂಡದ ನಾಯಕರ್ಲ ಉಳ್ಳೇರು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡ ಅಣ್ಣ ಪುದರ್ ಎಂಚ ಪುದರ್ ಕೌಶಿಕ್ ಪೂಜಾರಿ ಅಭಿನಂದನೆ ಕೊರ್ಲೆ పిలి రైసోడు ఉందాండ తాసెద పెట్టు ఆ తాసెద పెట్టిగే పిలికులు నలుపును
ಇತ್ತೆ ನನ್ನ ತಾಟಿ ಜೋರು ಬರ್ಪುಂಡು ಇತ್ತೆ ತಾಟಿ ಏರು ಬಿಟ್ಟು ಬಂಡ ಯಾನ ಸುರೂಕು ಥರ್ಡ್ ಪ್ರೈಸ್ ಅನೌನ್ಸ್ ಮಲ್ಪುವೆ ಅಪ್ಪಗ ಒರಿ ದಿನ ರಡ್ಡು ತಂಡದಕ್ಕಲು ಬಾರಿ ಖುಷಿಟ್ಟು ಬಿಟ್ವೇರು ಎಂಕಿಲೆಗೆ ಪ್ರಥಮ ಹತ್ತಿನ ದ್ವಿತೀಯ ತಿಕ್ಕೊಂಡು ಒಂದು ಅಂಚಾದಿತ್ತೆ ಸ್ವರ ಲಕ್ಕೊಂಡು ತುಲೆ ತೃತೀಯ ಬಹುಮಾನ ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ತಾಸೆದಕ್ಕಲು ಉರ್ಪೋಲಿ ಬಲೆ ಆ ತಂಡದ ಕಲಾವಿದರ ಎತ್ತಿನ ಬಲೆ ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಅಲೆ ಪಿಲಿಕುಲೆ ಉಲ್ಲ ಬಲೆ ಬಲೆ ಸ್ಟೆಪ್ಪಡೆ ಬಲೆ ಸ್ಟೆಪ್ಪಡೆ ಬಲೆ ಬಲೆ ಬಟ್ಲೆ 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 ಪಿಲಿಕುಲ್ ಬರೀ ಎದುರು ಬಲೆ KK ಪೇಜಾವರ್ ಬಲೆ 4 ಜನ ತೀರ್ಪುಗಾರರನ್ನ ಕುಲ್ಲ ತುಂಬಲೆ ನವೀನೇರು ಕಮಲಾಕ್ಷಿರು ಭಟ್ರು ವೆಂಕಟೇಶ್ ಭಟ್ ಬಲೆ ಬಲೆ ಪಿಲಿಕುಲ್ ನಾಲ್ಕು ಬಲೆ ಮಾತ ಪಿಲಿಕುಲು ಸಾಲ್ಡು ಅಂತಲೇ ಭಟ್ರು ಭಟ್ರು ವೆಂಕಟೇಶ್ ಭಟ್ರು ಬಲೆ ಅಲ್ಲೇ ಶಾಸಕರೇ ಬಲೆ ಜಯೇಂದ್ರ ಬಲೆ ಆ ತಾಟಿ ತಾಸೆ ವಾ ತಾಟಿ ಹಿಡ್ದಿಲ್ಲ ತಾಸೆದ ಬೆಟ್ಟದಾತು ಖುಷಿ ಆ ನಿಖಲ್ನ ವಿಸಿಲ್ ಇತ್ತೆ ವಿಸಿಲ್ ಬರೋಡು ವಿಸಿಲ್ ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಅಭಿನಂದನೆ ಇತ್ತೆ ಆ ಟ್ರಾಫಿನ ಇತವಿನ ಫಟದೆಪ್ಲೆ ಅಭಿನಂದನೆ ಕೊರಿಯರತ್ತ ಒಂಜಿ ತಾಟಿ ಬೊಟ್ಲೆ ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಇತ್ತ ಒಂತೆ ಪಿರವರ್ಕ ಪೂರ ಒಂತೆ ಪಿರವರ್ಕ ಪಿಲಿವೇಶಲೆಗೆ ಒಂತೆ ಪಿರವಲೆ ಒಂತೆ ಪಿರವಲೆ ದ್ವಿತೀಯ ಬಹುಮಾನ ಇತ್ತೆಲ್ಲ ತಾಟಿ ಜೋರು ಬರ್ಪುಂಡು ದ್ವಿತೀಯ ಬಹುಮಾನ ಕಾಳಿಚರಣ್ ಫ್ರೆಂಡ್ಸ್ ರಿಜಿಸ್ಟರ್ ನ್ಯಾಷನಲ್ ಬೋಳೂರು
ತಂಡದ ಮುಖ್ಯಸ್ಥರು ಬಲೆ. ಒಂದು ಬಾರಿ ಮಕ್ಕರ ಆತನಿತ್ತೆ ಪಿಲಿಕುಲು ಪಿರಾಯುಳ್ಳ ಅಲ್ಲ ಪಿಲಿಕುಲು ಸೇರೊಂದುಂಡು. ವಿಸಿಲ್ ತಾಟಿ ಕುಟ್ಲದ ಪಿಲಿಪರ್ಬದ ರಡ್ಡನೇ ಇನಾಮು ಕಾಳಿಚರಣ್ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನ್ಯಾಷನಲ್ ಬೋಳೂರು. ತಾಸೆ ಉಂತ ಒಂದೇ ನಲ್ಪು ನೋಂತುಜಿ ಆ ತಾಸೆದ ಬೆಟ್ಟಿಗೆ ನಲ್ಪು ನಾವು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಒಂತ ಪಿರವಲೆ ನಲ್ಲೊಂತ ಪಿರವಲೆ ನಲ್ಲ ಒಂತ ಪಿರವಲೆ ನಲ್ಲೊಂತ ಪಿರಬೊಯ್ ಒಂತ ಪಿರವರ್ಗ ಮಲ್ಲ ಟೀಮ್ ವರ್ಗ ಒಂಜಿ 4 ಸ್ಟೆಪ್ ಪಿರವಲೆ ಮಾತ ವಿಡಿಯೋಗ್ರಾಫರ್ ನಕಲು ಫೋಟೋಗ್ರಾಫರ್ ನಕಲು ಪೂರ ಎದುರು ಉಂತಿದೆ ಇರುತ್ತೆ. ನನ್ನ ಸುರುತ್ತ ಇನಾಮು ಓವು ಪಂಡದು ಅಧಿಕೃತವಾದ ಮಾತ್ರ ಘೋಷಣೆ ಮಲ್ಪರೆ ಬಾಕಿ ವರಿದಿನ ಪುರಲ್ದ ಅಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ತಾಸೆ ಉಂಟಾಡು ತಾಸೆಲ್ಲ ಪೊಳಲಿ ಪೊಳಲಿದ ಪಿಲಿ ಪುರಾಲ್ದ ಪಿಲಿ ಸುರುತ್ತ ಇನಾಮು ಗೆಂದಿನ ತಂಡ ಪುರಲ್ದ ಅಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್. ಪೊಳಲಿದ ಅಪ್ಪೆ ರಾಜರಾಜೇಶ್ವರಿನ ಗೇನ ಮಲ್ತೊಂದು ಬೈದಿನ ತಂಡ
ಕುಡ್ಲದ ಪಿಲಿ ಪರ್ಬದ ಸುರುತ್ತ ಇನಾಮನು ಗೆದ್ದಿದ್ದೇರೆ. ಒಂದು ನಿಜವಾಯಿನ ಪಿಲಿ ಪರ್ಬ ಇತ್ತ ವೇದಿಕೆಡೆ ಮಾತೆರ್ಲ ನಲ್ತೇರು ವೇದಿಕೆದ ಎದುರುಡುಪ್ಪು ನಂಚಿನ ನಿಖಲ್ನ ಮನಸ್ಸುಲ ನಲ್ತೊಂದುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸುರುತ್ತ ಪಜ್ಜೆ ಪಿಲಿ ಪರ್ಬ ಒಂದು ಆರಂಭ ನನ ಇಂಚಿನನೆ ಬೇತೆ ಬೇತೆ ನಮ್ನೆದ ಸಾಂಸ್ಕೃತಿಕ ಕಲಾ ಚಟುವಟಿಕೆಲೇನೆ ಮಲ್ಪು ನಂಚಿನ ಒಂಜಿ ಅಪೇಕ್ಷೆ ಉಪ್ಪು ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸನ್ಮಾನ್ಯ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಅರ್ನ ನೇತೃತ್ವಡ್ ಕಡೀರ್ದ ಕುಡ್ಲದ ಪಿಲಿ ಪರ್ಬ ನಡತದಂಡು ನೆಕ್ ಪಂತ ಪಂಡದ ಪುದರ್ದೀಪಿನಿರ್ತ ಪಗತ್ತೆಗೆ ಮುಂದೇನೆ ಪಿಲಿ ಪರ್ಬ ಪಂಡದಾರು ಈ ಪರಿಕಲ್ಪನೆಗೆ ತಾಂಗ್ ಕೊರ್ನಂಚಿನ ಒಂಜಿ ಎಡ್ಡೆ ಟೀಮ್ಲ ಒಟ್ಟಿಗೆಂಡು ಗಿರಿಧರಣ್ಣ ನರೇಶನೈ ಲೋಲೇರ್ ದಿವಾಕರ್ ಪಾಂಡೇಶ್ವರ್ ಇತ್ತೆ ನಮ್ಮ ಎಕಡೆ ದಿಂಚಿ ತಂಡಲೆಗೆ ಪೂರ ಅಭಿನಂದನೆ ಕೊರೊಂದುಲ್ಲ ಇತ್ತೆ ಮಾತ ಪಿಲಿವೇಶದ ತಂಡದ ಕಲಾವಿದರ್ನಕುಲು ಸೇರ್ದಿನಕುಲು ಮಾತ ಇಂಚಿನ ಒಂಜಿ ಅದ್ಭುತವಾಯಿನ ಪರಿಕಲ್ಪನೆಯನ್ನು ಮಲ್ತದು ಯಶಸ್ವಿಯಾದ ಈ ಕಾರ್ಯಕ್ರಮನ ನಡಪಾವುನ ಈ ಮಲ್ಲ ಕಜ್ಜದ ನೇತೃತ್ವ ವಹಿಸೊನ್ನ ಡಿ ವೇದವ್ಯಾಸ್ ಕಾಮತ್ ಅರೆಗೊಂಜಿ ಪ್ರೀತಿ ಗೌರವದ ಅಭಿಮಾನದ ಒಂಜಿ ತಾಟಿನ ಕೊರಕ ಮಾರ್ಗದರ್ಶನ ಮಲ್ದಿನ ಬಿಜೆಪಿ ರಾಜ್ಯಾಧ್ಯಕ್ಷರು ನಮ್ಮ ಮೆಚ್ಚುಗೆದ ಸಂಸದೆ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನಗೆ ನಮ್ಮ ಒಂಜಿ ಅಭಿಮಾನದ ತಾಟಿದ ಸಬಿದೇಸೆ ಪಾಡೋನ್ಗ ಒಂಜಿ ತಾಟಿ ಬೊಟ್ಟುದು ಅರೆಗ್ಲ ಅಭಿನಂದನೆ ಕೊರ್ದು ನರೇಶ್ ಶೆಣೈ ಆರೇಪಲ ತೆರೆಯ ಮರೆಯಲ್ಲೇ ಒಂಜಿ ಎಡ್ಡೆ ತಂಡ ಆಂಜೋಲೆನ ಜವಣೆರ್ನ ಪುಂಜೋಲೆನ ಒಂಜಿ ಮಲ್ಲ ತಂಡ ಈ ಕುಡ್ಲದ ಪಿಲಿ ಪರ್ಬಗೆ ಬೆಂತಿಂಡೆ ರಾತ್ರಿ ಪಗೇಲು ಆ ಇಡೀ ತಂಡದ ಒಂಜಿ ಪರಿಶ್ರಮಗೆ ನಿಕುಲು ಪ್ರೀತಿ ಗೌರವದ ಕೊರ್ಪಿನಂಚಿನ ಒಂಜಿ ತಾಟಿ ಕುಡ್ಲದ ಪಿಲಿ ಪರ್ಬದ ಈ ಮುಗಿತಲದ ಪೊರ್ತುಡು ಇತ್ತೆ ಬಂದುಲೆ ಈ ಕಾರ್ಯಕ್ರಮದ ಬಂದುಲೆ ಕಾರ್ಯಕ್ರಮದ ಅಕೇರಿದ ಮುಟ್ಟುಡುಲ್ಲ ಪರ್ಬ ಗೌಜಿದ ಪರ್ಬ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತೇರ್ ರಡ್ಡೇ ರಡ್ಡು ಪಾತೆರ ಪಂಡದು ಈ ಕಾರ್ಯಕ್ರಮದ ಪುಡಲಿದೇರು ಬಲೆ ಸುರುತ ಇನಾಮ ಗೆಂದಿನ ಪುಳಲಿದ ತಂಡ ಈ ಕಾರ್ಯಕ್ರಮ ಸಂಯೋಜನೆ ಮಲ್ಪುನಾಗನೆ ವೇದವ್ಯಾಸ್ ಕಾಮತೇರು ರಾಜ್ಯಾಧ್ಯಕ್ಷರಡ ಅಂಚನೆ ಸನ್ಮಾನ್ಯ ಕನ್ನಡ ಸಂಸ್ಕೃತಿ ಸಚಿವರಡ ಒಂಜಿ ಭರವಸೆ ತೊಂದೇರು ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಸರಕಾರಿ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬಡ್ ಗೆಂದಿನಂಚಿನ ತಂಡಗೆ ಒಂಜಿ ಮಲ್ಲ ಮಾನಾದಿಗೆದ ಸಾಂಸ್ಕೃತಿಕ ರಾಯಭಾರಿಯಾದ ಪಾಲ್ಪಡಿಪಿನಂಚಿನ ಒಂಜಿ ಅವಕಾಶ ಉಂಡು ಬಂಡದು ಮೈಸೂರು ದಸರಾಡ್ ಆ ಅವಕಾಶ ಇತ್ತುಂಡು ಅಂಡ ಆ ಪದ್ರಾಡ್ ತಂಡಲ್ಲ ಸ್ಪರ್ಧೆದ ಸಂದರ್ಭ ಪಂಡೇರು ಒಂಜಿ ವೇಳೆ ಎಂಕಲೆಗೆ ಇನಾಮು ಬತ್ತಂಡ ಮಾರನೇ ಮೀದ ಸಂದರ್ಭ ಎಂಕೆಲ ಊರ್ದ ಮಾರನೇ ಮೀನು ಬಿಡ್ದು ಪೋಯರೆ ಆಪೂಜಿ ಅಂಚಾದ ಬೇತೆ ಸಂದರ್ಭ ಎಂಕೆಲೆಗೆ ಅವಕಾಶ ಕೊರ್ಲೇ ಪಂಡದು ಯಾಕಡೆ ಕಾಂಡೆ ಸಂಸ್ಕೃತಿ ಸಚಿವರೆಲ್ಲ ಇತ್ತೇರು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಉಪಸ್ಥಿತಿಟೆ ವೇದವ್ಯಾಸ್ ಕಾಮತೇರವಿನ ಬೊಕ್ಕೊರ ಪುನರುಚ್ಚಾರ ಮಲ್ದೇರು
ಅಂಚಾದು ಪಿಲಿ ಪರ್ಬಡ್ ಸುರುತ್ತ ಇನಾಮು ಗೆಂದಿನಂಚಿನ ಪೊಳಲಿ ತಂಡ ನಮ್ಮ ಜಿಲ್ಲೆನ ಮಾತ್ರತ್ತು ರಾಜ್ಯನ ಪಿಲಿ ಪರ್ಬಡ್ ಪ್ರತಿನಿಧಿಸುನ ಒಂಜಿ ತಂಡ ಆದ ಈ ಪಿಲಿ ಪರ್ಬಡ್ ಮೂಡ್ದು ಬೈದಂಡು ಪುರಲ್ದ ಕೆಲೆಗೆ ಈ ಚೀಪೆದ ಸುದ್ದಿ ಒಂದು ರಡ್ಡು ಚೀಪೆ ಒಟ್ಟೊಟ್ಟಿಗೆ ಒಂಜಿ ಈ ಪರ್ಬಡಿಗೆ ಎಂದಿನ ನನೊಂಜಿ ಒಂಜಿ ಕರ್ನಾಟಕದ ಒಂಜಿ ಪಿಲಿವೇಷದ ಒಂಜಿ ತಂಡ ಆದ ಪೋಯರೆ ನಿಖಲಿತಿಕ್ಕುನ ಅವಕಾಶ ಎಂಚಾಪುಂಡು ಸುರುಕಾದ ಪುರಲದ ಅಪ್ಪೆ ರಾಜರಾಜೇಶ್ವರಿಗೆ ವಂದನೆ ಮಲ್ತೊಂದು ಎಂಕಲಿಗೆ ಸಪೋರ್ಟ್ ಮಲ್ತಿನಂಚಿನ ಪ್ರತಿ ಊರಿಲ ಮಸ್ತ್ ಸಪೋರ್ಟ್ ಮಲ್ತೇಡೆ ತಾಸೆ ತಕೊಲು ಡ್ರಂಪಿರ್ ತಕೊಲು ಎಂಕಲಿಗೆ ಮಸ್ತ್ ಹೆಲ್ಪ್ ಮಲ್ಪುನ ಮಸ್ತ್ ಅಣ್ಣನ ಕುಲುಲ್ಲೇರು ಐಟ್ ಬೈದೇರು ಭುವನೇಶ್ವರ್ನೆ ಬೈದೇರು ಪೂರೆಲ್ಲ ಮಸ್ತ್ ಎಂಕಲಿಗೆ ಸಪೋರ್ಟ್ ಮಲ್ತೇರು ಅಂಚ ಮಸ್ತ್ ಖುಷಿಯ ಒಂದುಂಡು ಒಂದು ಎಂಕಲು ಈ ವರ್ಷ ಈತ 7 ವರ್ಷೋಡು ಮಲ್ಲ ಇನಾಮು ಬಂದೆ ಎಂಕುಲು ಈ ವರ್ಷ ಏನಿಲ್ಲ ಅಂಚ ಸಪೋರ್ಟ್ ಮಲ್ತಿನ ಕಡೆಗೆ ಮಸ್ತ್ ಧನ್ಯವಾದ ಮಸ್ತ್ ಥ್ಯಾಂಕ್ಸ್. ಈ ವ್ಯವಸ್ಥೆ ಎಂಚ ಅಣ್ಣಿಗಳಿಗೆ ಕಾರ್ಯಕ್ರಮದ ವ್ಯವಸ್ಥೆ ಅವೇ ಫಸ್ಟೇ ಪಂಡೆಯನ್ ಅವೇದ ವರ್ಷ ಕಾಮತ್ತೇರು ಈತ ಮಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪೊಡು ಉಂದಾಂಡ ಐತ ಪಿರೋಡ್ ಆದ ಎಂಚಿನಂದ ಇನ್ ತೂನಗ ಗೊತ್ತಾಪುಂಡ ಇನ್ ಪನೋಡು ಉಂದದಾಲ ಇಜ್ಜಿ ಮಸ್ತ್ ಐನ ಪಂಡ್ರ ಇಜ್ಜಿ ಅವಳ ಐತೆ ಪಿಲಿ ಪನ್ಪಿನ ವೇಷಗ್ ಮರ್ಯಾದಿ ತಿಕ್ಕಿನಿ ಇಂಚಂಜಿ ಸ್ಟೇಜಿದ ಮುಖಾಂತರ ಅವು ಮಸ್ತ್ ಖುಷಿ ಅವನುಂಡು ಇರ್ನ ಕೈತಡ್ ಬಜಿಲಕೇರಿ ಕಮಲಾಕ್ಷರಿ ಒಟ್ಟೊಟ್ಟಿಗೆ ಉಲ್ಲೇರು ಎಂಚಾಪುಂಡರ್ನ ಒಟ್ಟಿಗೆ ಉಂತುದು ಈ ನಾ ಮುಂದೆ ತೊಂಡ್ರೆ ಸಯಾನಿ ಎಂಕುಲು ಎಲ್ಲಿಯಪ್ಪುನಗ ಕೇಂದಿನಿ ಬಜಲಕೇರಿ ಕಮಲಕ್ಷಣ್ಣನ ಪಿಲಿಗೆ ಅಂದ್ ಅಂಡ ಪಿಲಿನ್ ತುಯಿ ಆರ್ನ ಒಟ್ಟಿಗೆ ಉಲ್ಲ ಎಂಗ್ಲೆ ಮಸ್ತ್ ಖುಷಿ ಅವನುಂಡು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅವನುಂಡು ಅವಳ ಅರ್ನ ಕೈ ಹಿಡ್ದೆಕ್ಕಲು ಇನಾಮ್ ದೆತ್ತೊಂದುಲ್ಲ ಬಣ್ಣಗ 6 ಜರ್ಜಾ ದುಲ್ಲೇರ್ ಬಣ್ಣಗ ಎಂಕಲೆಗೆ ಮಸ್ತ್ ಖುಷಿಯೇ ಒಂಜಿ ತಾಟಿ ಬೊಟ್ಲೆ ಬಾರಿ ಬುಡು ಬುಡಲದ ನುಡಿ ಕೊರಿಯರು ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರ್ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಈ ಒಂಜಿ ವಿಶೇಷವಾಯಿನ ಪಿಲಿವೇಷದ ಸ್ಪರ್ಧಾಕೂಟಡ್ ಪ್ರಥಮ ಬಹುಮಾನನ ಪಡನಂಚಿನ ಪೊಳಲಿ ಟೈಗರ್ಸ್ ಅವೇ ರೀತಿಯ ದ್ವಿತೀಯ ಬಹುಮಾನ ತಿಕ್ಕಿನಂಚಿನ ಕಾಳಿಚರಣ್ ಫ್ರೆಂಡ್ಸ್ ಬೋಳೂರು ತೃತೀಯ ಬಹುಮಾನ ಬತ್ತಿನಂಚಿನ ನಂದಿಗುಡ್ಡದ ಜಯಂತಣ್ಣನ ತಂಡಗೆ ಯಾನ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಕೊರೊಂದುಲ್ಲೆ ಅವತ್ತಂದೆ ಎನ್ಮ ಇಂಡಿವಿಜುವಲ್ ಬಹುಮಾನಲು ಬೇತೆ ತಂಡದ ಅಕಲ್ನ ವಿಶೇಷ ಆಕರ್ಷಣೆ ಅಕಲ್ನ ಪ್ರತಿಭೆದ ಮುಖಾಂತರ ಆ ತಂಡದಗಳಿಗೆ ಒಂಜಿ ಇನಾಮ್ ದಿಕ್ಕದ ಆ ಇನಾಮು ತಿಕ್ಕುನಂಚಿನ ಇಂಡಿವಿಜುವಲ್ ಏರೆಗೆ ಪುರ ಬಹುಮಾನ ದಿಕ್ಕದ ಅಕ್ಲೆ ಪೂರೇರೆಗ್ಲ ಯಾನ ಆಯೋಜಕನ ಪ್ರವಾದ ಅಭಿನಂದನೆಯನ್ನು ಕೊರೊಂದುಲ್ಲೆ ವರ್ಮ ತಂಡ ಅಕ್ಲೆಗೆ ಭಾಗವಹಿಸನ್ನಕ್ಕೆ ವಿಶೇಷವಾದ ಒಂಜಿ ನಮ್ಮ ಗೌರವ ಕೊಡ್ತಾ ನನ್ನ ದುಮ್ಮುದ ದಿನಟ್ ಅವಕಾಶ ಉಂಡು ಆ ಅವಕಾಶ ಎಡ್ಡ ರೀತಿದ ಸದುಪಯೋಗ ಮಲ್ತೊಂದು ನನ್ನ ದುಮ್ಮುದ ವರ್ಷಗ ಒಂದೇ ರೀತಿದ ಪಿಲಿ ಪರ್ಬ ಆಪುನಂಚಿನ ಈ ಒಂಜಿ ಮೈದಾನಡ್ ನಮ್ಮ ಪೂರ ಭಾಗಿಯಾದ ನಮ್ಮ ಆ ಬಹುಮಾನನ ದೆತೊನ್ನಂಚಿನ ವಿಶೇಷವಾಗಿ ನಂಚಿನ ತಂಡ ಆವಡ್ ಅಂದ್ ಆ ವರ್ಮ ತಂಡದ ಕಲೆಗಳು ಯಾನ ಶುಭಾಶಯ ಎಲ್ಲ ಕೊರೊಂದುಲ್ಲೆ ಅವತ್ತಂದೆ ಐನ ತೀರ್ಪುದಾರರು ಬತ್ತಿನಂಚಿನ ಪೂರ ಸಾರ್ವಜನಿಕ ಬಂಧುಲು ವಿಶೇಷವಾದ ಸಹಕಾರ ಕೊರನಂಚಿನ ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರಂಚಿನ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ ದಕ್ಷಿಣ ಕನ್ನಡದ ಉಸ್ತುವಾರಿ ಸಚಿವರಾಯನಂಚಿನ ಗೌರವಾನ್ವಿತ ಸುನಿಲ್ ಕುಮಾರ್ ಮಹಾನಗರ ಪಾಲಿಕೆದ ಮೇಯರ್ ಉಪಮೇಯರ್ ಬಕ ಸರ್ವ ಪಾಲಿಕೆದ ಸದಸ್ಯರು ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾನ್ವಿತ ಅಧ್ಯಕ್ಷರು ಸಂಚಾಲಕರು ಪೂರ ಪದಾಧಿಕಾರಿಗಳು ಭಾರಿ ಮಲ್ಲ ತಂಡಡ್ ಉಪಸ್ಥಿತ ಇದ್ದಿದೆ ಬತ್ತಿನಂಚಿನ ಬಿನ್ನೆರೆಗೆ ಚಾ ಕಾಪಿದ ವ್ಯವಸ್ಥೆ ಉಪ್ಪು ಮಧ್ಯಾಹ್ನದ ಉಣಸುಪ್ಪು ರಾತ್ರಿದ ಉಣಸ್ದ ವ್ಯವಸ್ಥೆನ ಎಡ್ಡ ರೀತಿಡ್
ಅವಕಾಶಕ್ಕೆ ಮಲ್ತು ಕೊಡ್ತೀನಂಚಿನ ಕಾರ್ಯಕರ್ತ ಬಂಧುಲೆಗೆ ಪಾರ್ಕಿಂಗ್ ದ ವ್ಯವಸ್ಥೆಲ ಪೂರ್ಣ ರೀತಿಯಲ್ಲಿ ತೂದು ಸಹಕಾರ ಕೊಡ್ತೀನಂಚಿನ ಪೂರ್ಣ ಕಾರ್ಯಕರ್ತ ಬಂಧುಲೆಗೆ ಜಿಲ್ಲಾಡಳಿತ ಪೊಲೀಸ್ ಇಲಾಖೆ ಆರೋಗ್ಯ ಇಲಾಖೆ ಪೂರ ಇಲಾಖೆದ ಸಹಕಾರ ಈ ಕಾರ್ಯಕ್ರಮ ಭಾರಿ ಒಂಜಿ ಯಶಸ್ವಿಯಾದ ಇನಿ ಸರಿಸುಮಾರು ಇರುವ ಚಾನಲ್ ಲೈವ್ ಪುಣಂಚಿನ ಅವಕಾಶನ ಕೊರ್ಪುಣಂಚಿನ ಸಂದರ್ಭಡು ದೇಶದ ನಾನಾ ಭಾಗಡ್ ಪೂರೆಲ್ಲ ಸೇರಿ ಈ ಕಾರ್ಯಕ್ರಮ ತೂಪುನಂಚಿನ ಅವಕಾಶನ ತಿಕ್ಕಿನಂಚಿನ ಸಂತೋಷನ ವ್ಯಕ್ತಪಡಿಸಿದ್ದಾರೆ ಅಂಚಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಖಾಲಿ ಪಿಲಿ ಪರ್ಬಗ್ ಮಾಂದ್ರತ್ ನನ್ನ ದುಮ್ಮುಡ ದೀಪಾವಳಿ ಪರ್ಬದ ಸಂದರ್ಭದ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪುಂಡು ವರ್ಷಕ್ಕೆ ಈ ತುಳುನಾಡದ ಕಲೆ ಉಪ್ಪು ಮುಲ್ತ ಮಣ್ಣದ ಕ್ರೀಡೆ ಉಪ್ಪು ನೆಕ್ ವಿಶೇಷವಾದ ಶಕ್ತಿ ಜಿಂಜಾವನಂಚಿನ ಕಾರ್ಯ ಗೌರವಾನ್ವಿತ ಸಂಸದರ ನೇತೃತ್ವದ ಎಂಕಲ್ನ ತಂಡ ನನ್ನ ದುಂಬುಗು ಒಂದೇ ರೀತಿಯ ಸ್ಪರ್ಧೆಯಲ್ಲಿ ಮಲ್ಪೆರ ಉಲ್ಲ ಐಕ್ಲ ಕುಡ್ಲದ ಜನಕಲ್ನ ಜಿಲ್ಲೆದ ಜನಕಲ್ನ ಸಹಕಾರನ ಯಾನ್ ಈ ಸಂದರ್ಭದ ಅಪೇಕ್ಷೆ ಮಲ್ತೊಂದು ಬತ್ತಿನಂಚಿನ ಪೂರ ಗೌರವಾನ್ವಿತ ಬಂಧುಲೆಗೆ ಸಹಕಾರ ಕೊರನಂಚಿನ ಈ ಭಾಗದ ಪೂರ ಆತ್ಮೀಯ ಕುಡ್ಲದ ಬಂಧುಲೆಗಳ ಯಾನ ಸೊಲ್ಮೇಲೆ ಕೊರೊಂದು ಪ್ರಥಮ ದ್ವಿತೀಯ ತೃತೀಯ ಬಕ ಪೂರಾ ರೀತಿಯ ಸಹಕಾರ ಕೊರನಂಚಿನ ಬಂಧುಲೆಗೆ ಯಾನು ಒಂದೇ ಪಾತೆರಡು ಸೊಲ್ಮೇಲು ಅಭಿನಂದನೆ ಪಡೆದು ನನ್ನ ದುಮ್ಮುಡ ದಿನಟ್ ನನ್ನ ಬರ್ಪಿ ವರ್ಷ ನವನಿ ತಂಡ ಒಂದೇ ಕಾರ್ಯಕ್ರಮ ಒಂದೇ ರೀತಿಯ ಯಶಸ್ವಿ ಆಯ್ನಂಚಿನ ಕಾರ್ಯಕ್ರಮ ಆಯ್ರೌಂಡು ಐಕ್ ಭಾರಿ ಎಡ್ಡೆ ರೀತಿಯ ತಂಡ ನನಾತ್ ಎಂಗ್ಲಕ್ ಈ ಸಲದ 28ನೇ ತಾರೀಕು ಆನಾಗ ಐತ ಬಕ್ಕ ಒಂಜಿ ಮೂಜಿನಾಲ್ ತಂಡ ಬರ್ಪ ಅಂದ ಬಂದ್ಬಿಟ್ಟಂಚಿನ ಅಕಲ್ನ ಅವಕಾಶ ಕೊರಡೊಂದು ಬತ್ತಿತ್ತೇರು ಅಣ್ಣ ಸಮಯದ ಅವಕಾಶ ಕೊರ್ರೆ ಆಯ್ಜಿ ನನ್ನ ದುಮ್ಮುದ ಸಲ ಒಂಜಿ ದಿನ 2 ದಿನ ಮಲ್ಪಡಂಚಿನ ಅವಕಾಶ ಕಾಣಲ್ಲ ಎಂಕುಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಯಾರಿಲ್ಲ ಅಂದ ಎಂಕುಲು ಪಣೊಂದು ಇನಿ ಪೊಳಲಿ ಟೈಗರ್ಸ್ಗೆ ವಿಶೇಷವಾದ ಅಭಿನಂದನೆ ಕೊರೊಂದು ತೀರ್ಪುದಾರರಿಗೆ ಎನ್ನ ಗೌರವವನ್ನು ಸಮರ್ಪಣೆ ಮಲ್ತೊಂದು ಪೂರರೆಗಳ ವಂದನೆ ಮಲ್ತೊಂದುಲ್ಲೆ ಬೋಲೋ ಭಾರತ್ ಮತಾಕಿ ಬೋಲೋ ಭಾರತ್ ಮತಾಕಿ ಒಂದೇ ಒಂದೇ ಧನ್ಯವಾದ ತಾಸದ ಬೆಟ್ಟಿ